ಮಾಲತಿಗೆ ತನ್ನ 3 ಮಕ್ಕಳಿಗೆ ಶ್ರೀಮಂತ ಮನೆಯಿಂದ ಹೆಣ್ಣು ತರಬೇಕೆಂಬ ಆಸೆ. ಮಾಲತಿಗೆ ತನ್ನ 3 ಜೋಕುಲಿಗೆ ಮಲ್ಲಕ್ಲಿನ ಇಲ್ಲರ್ದು ಪೊಣ್ಣು ಕನವೊಡು ಪನ್ಪಿನ ಆಸೆ. ಗಂಗಯ್ಯಗೆ ಆ ತರಹ ಯಾವುದೇ ಭೇದವಿಲ್ಲ. ಗಂಗಯ್ಯಗೆ ಅಂಚಿನ ಒವ್ವೇ ಭೇದ ಇಚ್ಚಿ. ಮನೆಗೆ ಬರುವ ಸೊಸೆ ಸಂಸಾರವನ್ನು ಒಳ್ಳೆ ರೀತಿಯಲ್ಲಿ ನಡೆಸಿಕೊಂಡು ಹೋಗಲಿ ಎಂಬ ಆಸೆ ಗಂಗಯ್ಯನದು. ಇಲ್ಲಗು ಬರ್ಪಿನ ಮರ್ಮಲ್ ಸಂಸಾರನು ಎಡ್ಡೆ ರೀತಿಡು ನಡಪಾವೊಂದು ಪೋವಡು ಪನ್ಪಿನ ಆಸೆ ಗಂಗಯ್ಯನ. ದಿನ ಕಳೆದರೂ ವರುಣ್ ಮಾತ್ರ ಎಲ್ಲೂ ಕೆಲಸ ಹುಡುಕುವ ಗೋಜಿಗೆ ಹೋಗಲಿಲ್ಲ. ದಿನಕರಿಂಡಲ ವರುಣ್ ಮಾತ್ರ ಓಲ್ಲ ಬೇಲೆನಾಡುನ ಗೋಜುಗು ಪೋಯಿಜೆ. ಆದರೆ ಈ ವಿಷಯ ಮನೆಯವರಿಗೆ ಗೊತ್ತಿರಲಿಲ್ಲ. ಆಂಡ ಈ ವಿಷಯ ಇಲ್ಲದಕ್ಲೆಗೂ ಗೊತ್ತಿಜ್ಜಾಂಡು. ಮನೆಯವರ ಹತ್ರ ತನಗೆ ದೊಡ್ಡ ಕಂಪೆನಿಲಿ ಕೆಲಸ ಸಿಕ್ಕಿದೆ ಅಂತ ಸುಳ್ಳು ಹೇಳಿದ್ದ. ಇಲ್ಲದ ಕುಳ್ಳ ತನಕ ಮಲ್ಲ ಕಂಪೆನಿಡು ಬೇಲೆ ತಿಕ್ಕದನ್ನು ಪಂದು ಸುಳ್ಳು ಪಂದಿತ್ತೆ. ಮನೆಯವರು ಆತ ಹೇಳಿದ ಮಾತು ಸತ್ಯ ಎಂದು ನಂಬಿರ್ತಾರೆ. ಇಲ್ಲದ ಕುಲ್ಲ ಆಯಪಂಡಿನ ಪಾತೆರ ಸತ್ಯ ಪಂದು ನಂಬುದುಪ್ಪೆರು. ಆದರೆ ಈತ ಮಾತ್ರ ಮನೆಯಲ್ಲಿ ಆಫೀಸ್ಗೆ ಹೊರಡುವಂತೆ ಹೊರಡಿ ಪಾರ್ಕ್ನಲ್ಲಿ ಕೂತು ಸಂಜೆಯ ವೇಳೆಗೆ ಮನೆಗೆ ಬರುತ್ತಿದ್ದ. ಆಂಡ ಇಂಬೆ ಮಾತ್ರ ಇಲ್ಲರ್ದು ಆಫೀಸ್ಗೆ ಪಿದಡಿಲಕ್ಕ ಪಿದಡ್ದು ಪಾರ್ಕ್ಡ್ ಕುಲ್ದು ಬೈಯದ ಪೊರ್ತುಗೂ ಇಲ್ಲಗೂ ಬರೊಂದಿತ್ತೆ. ಹೀಗಿರುವಾಗ ಅವನಿಗೆ ಪಾರ್ಕ್ನಲ್ಲಿ ಒಂದು ಹೆಣ್ಣಿನ ಪರಿಚಯ ಆಗುತ್ತೆ. ಇಂಚ ಒಪ್ಪುನಗ ಆಯೆಗ್ ಪಾರ್ಕ್ಡ್ ಒಂಜಿ ಪೊಣ್ಣನ ಗುರ್ತ ಆಪುಂಡು. ಆ ಹೆಣ್ಣಿನ ಹೆಸರು ವಾಣಿ. ಆ ಪೊಣ್ಣನ ಪುದರು ವಾಣಿ. ಪದಗಳ ಅರ್ಥ ಕನ್ನಡ, ತುಳು. ಮಾಲತಿಗೆ ಮಾಲತಿಗ್, ಮೂವರು ಮೂಜಿ. ಮಕ್ಕಳಿಗೆ ಜೋಕುಲೆಗ್, ಶ್ರೀಮಂತ ಮಲ್ಲಕ್ಲು ಅಥವಾ ಕಾಸದಕುಲು. ಮನೆಯಿಂದ ಇಲ್ಲರ್ದು. ಹೆಣ್ಣು ಪೊಣ್ಣು ತರಬೇಕು ಕನವೊಡು ಎಂಬ ಪನ್ಪಿನ. ಆ ತರಹ ಅಂಚಿನ ಯಾವುದೇ ಒವ್ವೇ ಭೇದವಿಲ್ಲ ಭೇದ ಇಚ್ಚಿ. ಮನೆಗೆ ಇಲ್ಲಗು ಬರುವ ಬರ್ಪಿನ ಸೊಸೆ ಮರ್ಮಲು. ಸಂಸಾರವನ್ನು ಸಂಸಾರನು ಒಳ್ಳೆ ಎಡ್ಡೆ ರೀತಿಯಲ್ಲಿ ರೀತಿಡು ನಡೆಸಿಕೊಂಡು ನಡಪಾವೊಂದು ಹೋಗಲಿ ಪೋವಡು ದಿನ ಕಳೆದರೂ ದಿನ ಕರಿಂಡಲ. ಎಲ್ಲೂ ಓಲ್ಲ ಕೆಲಸ ಬೇಲೆ ಹುಡುಕುವ ನಾಡುನ. ಆದ್ರೆ ಆಂಡ ಮನೆಯವರಿಗೆ ಇಲ್ಲದಕ್ಲೆಗ್ ಗೊತ್ತಿರಲಿಲ್ಲ, ಗೊತ್ತಿಜ್ಜಾಂಡು. ಮನೆಯವರ ಹತ್ರ ಇಲ್ಲದ ಕಳ್ಳ ತನಗೆ ತನಕು ದೊಡ್ಡ ಮಲ್ಲ. ಕಂಪೆನಿಲಿ ಕಂಪೆನಿಡು ಸಿಕ್ಕಿದೆ ತಿಕ್ಕದುಂಡು ಹೇಳಿದ್ದ ಪಂದಿತ್ತೆ. ಮನೆಯವರು ಇಲ್ಲದ ಕುಲ್ಲ ಆತ ಆಯೆ
ಹೇಳಿದ ಪಂಡಿನ ಮಾತು ಪಾತೆರ ನಂಬಿರುತ್ತಾರೆ ನಂಬುದುಪ್ಪೆರು ಈತ ಇಂಬೆ ಹೊರಡುವಂತೆ ಪಿದಡಿಲೆಕ ಹೊರಡಿ ಪಿದಡುದು ಪಾರ್ಕ್ನಲ್ಲಿ ಪಾರ್ಕ್ಡು ಕೂತು ಕುಲ್ದು ಸಂಜೆ ಬಯ್ಯ ವೇಳೆಗೆ ಪೊರ್ತುಗು ಮನೆಗೆ ಇಲ್ಲಗು ಬರುತ್ತಿದ್ದ ಬರೊಂದಿತ್ತೆ ಹೀಗಿರುವಾಗ ಇಂಚ ಉಪ್ಪುನಗ ಅವನಿಗೆ ಆಯಗು ಒಂದು ಒಂಜಿ ಹೆಣ್ಣಿನ ಪೊಣ್ಣನ ಪರಿಚಯ ಗುರ್ತ ಆಗುತ್ತೆ ಆಪುಂಡು ಹೆಸರು ಪುದರು